ರಾಮಕ್ಕರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರ ಒಂಜಿ ನಂಬರ್ ಇರ್ಲಿಕ್ಕೆ. ಲಕ್ಷ್ಮಣ ಕರೆ ಕೊಳಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಇರ್ಲಿಕ್ಕೆ. ಬಲ್ಲ ಫೈನಲ್ ಸಾಲೆ. ಲಕ್ಷ್ಮಣ ಕರತ್ತ, ಲಕ್ಷ್ಮಣ ಕರತ್ತ ಕೊಳಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ನೆರಳು. 11:41, 11:50. ಕೊಳಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ನಡೆಯಲಿಗೆ ಒರ್ಮನೇ ವರ್ಷದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟದ ಬಲಬಲ ವಿಭಾಗಡೆ ಒಂದನೇ ಬಹುಮಾನ. ಒಂದನೇ ಬಹುಮಾನದ ಕೊಳಕಿರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಎರ್ಲನ್ ಗಿಡ ಏನಾರೆ ಕಕ್ಕೆವದ ಪೆರಂಗಾಲ್ ಕೃತಿಕ್ ಗೌಡರೆ. ರಾಮಕರಡ್ ಬತ್ರ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ ಒಂದನೇ ನಂಬರ್ದಿರ್ಲಿಕ್ಕೆ. ಒರ್ಮನೆ ವರ್ಷದ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳಕೂಟದ ಬಲದಬಲ ವಿಭಾಗಗಳು ಎರಡನೇ ಬಹುಮಾನ. ಎರಡನೇ ಬಹುಮಾನದ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ ಒಂದನೇ ನಂಬರ್ದಲ್ಲಿ ಗಿಡ ಏನಾರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರ್. ದಾನಾಂಡ್ಲ ಚಪ್ಪಾಳೆ ತಟ್ಟು ಜಿಂದಲ ತೀರ್ಮಾನ ಮಲ್ದಟ ಬೊಟ್ಟನ್ ಬಡ್ಚಿ. ಈ ಜಿಂದ ಒಂಜಿ ಚಪ್ಪಾಳೆ ತಟ್ಟೆ ಗೆಂದಿನ ಇರ್ಲಿಗೆ ಗಿಡತ್ತನಗ್ಲಿಗೆ ಒಂಜಿ ಖುಷಿ ಕೊರ್ನಂಚಿನ ಒಂಜಿ ಅಭಿನಂದನೆ ಸಲ್ಲಿಸಬನಂಚಿನ ಸಾಧನ. ಅಣ್ಣ, ಆಳದಂಗಡಿ ಸತೀಶರು ಈ ತರಕ್ಕೆ ಬರೋಡು. ಇರ್ ಬಲ್ಲದ ಎಲ್ಲಿಯಾನ? ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೇರ್ನಲ್ಲೂ ಲಕ್ಷ್ಮಣ ಕರೆಟ್. ಬೆಳವಾಯಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಎರಡ ನಂಬರ್ದಲ್ಲಿ ರಾಮ ಕರೆಟ್.